ಇಂಚು ಸಕ್ಕ ತುಂಡು ಮಾರೆ. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ಬ್ಲಾಗ್. ಸೊ ಎಸ್, ಆಫ್ಟರ್ ಲಾಂಗ್ ಟೈಮ್ ಮತ್ತೆ ನಮ್ಮ ಒಂಜಿ ವಾರ ಕೊಟ್ಟು ಕೊಡಂಜಿ ಬ್ಲಾಗ್ ಬರೋದಿಲ್ಲ. ಸೊ ನಮ್ಮ ಇನ್ನು ಪೋಂದಿಲ್ಲ ನಿಗ್ಲೆ ಆಲ್ರೆಡಿ ತಮ್ಮನೇಲಿ ತುದ್ದು ಗೊತ್ತಾಗ್ತದೆ ನಮ್ಮ ದೂರ ಪೋಂದಿಲ್ಲ ಅಂದು. ಸೊ ಎಂಕುಲ್ ಮಸ್ತ್ ಕನ್ಫ್ಯೂಷನ್ ಇಲ್ಲ ಒಡೆ ಪೋಂದಿಲ್ಲ ಬಂದು. ಸೊ ಲೆಟ್ಸ್ ಸ್ಟಾರ್ಟ್ ಅ ವಿಡಿಯೋ. ಸೊ ಗೈಸ್ ನಮ್ಮತ್ತೆ ಪೋಂದಿಲ್ಲ. ಸೊ ಗೈಸ್ ನಮ್ಮ ಒಂಜಿ ಕಡೆಗೆ ಪೋಂದಿಲ್ಲ ಇನಿ. ಸೊ ನಿಗ್ಲೆ ಆಲ್ರೆಡಿ ತಮ್ಮನೇಲಿ ತುದ್ದು ಗೊತ್ತಾಗಿ ನಮ್ಮ ದೂರ ಪೋಂದಿಲ್ಲಪ್ಪ ಅಂದೆ. So yes, let's go. ಸೊ ಇನ್ನಿತ್ತು ಅವಸ್ಥದ ಪಂಡ ಒಂದು ಬೆಟ್ರು ಫುಲ್ ಬ್ಲಾಕ್. ಸೊ ನಮ್ಮ ಇನ್ನು ರೀಚ್ ಅಪ್ಪ ಅಂತ ಎಂಗ್ಲಿಕ್ಕೆ ಡೌಟ್ ಅವನುಂಡು. ಸಪ್ಪು ಟ್ರಾಫಿಕ್, ಹೆವಿ ಟ್ರಾಫಿಕ್, ಲೇಟ್ ಆಯ ನಾವು ಪೋಂದಿಲ್ಲ ಬಾಲ್ತೊಂದು ನಮ್ಮೇನು ಎಂಕ್ಲು ಪೋಪನ ಅದು ಇಜ್ಜಂದು ಡೌಟ್ ಅದು ಭತ್ತ ಮುಲ್ಪ ಪ್ಲೇಸ್ ಇಡಲ್ಲ. ಸೊ ಆಲ್ರೆಡಿ ಮಸ್ತ್ ಮಾಡ ಮಸ್ತ್ ಹೆವಿ ಲೇಟ್ ಹೆವಿ. ಸೊ ಪೋಂದುಲ ತುಕ ತಿಕ್ಕೊಂಡಿದ್ದೆ ಗೊತ್ತುಚ್ಚಿ. ಸೊ ಫೈನಲಿ ನಮ್ಮ ಒಂಜಿ ರೀಚ್ ಎಂಕ್ಲು ಇಮ್ಯಾಜಿನೇಬಲ್ ದುಬೈ ಫಸ್ಟ್ ಟೈಮ್ ಅಚೀವ್ಮೆಂಟ್ ಬಲ್ತೊಂಬತ್ತು ಪುರ ಅವು ಮಾತ್ರ ಒರಿಯರ್. ಸೊ ಫೈನಲಿ ನಮ್ಮ ಭತ್ತ ಇಂಚು ಸಕ್ಕ ತುಂಡು ಮಾರೆ. ಸೊ ಫೈನಲಿ ನಮ್ಮ ಭತ್ತ ಸ್ಟಾರ್ ಕ್ವೀನ್ ಸೊ ನಿಕಲ ಸಾರಿ ಉನ್ನತ ಪೂರ ಡೀಟೇಲ್ಸ್ ಏನು ಬೇಕಪ್ಪ ಅನ್ಪೆ. ಟಿಕೆಟ್ ಕೊರ್ಮೆ ರೋಷನ್ ಹಾಂ You want that one? Yeah. ಎದುರು ಬೊಂಬೆ. ಸೊ ನಮ್ಮತ್ತೆ ಎಂಟ್ರಿ ಆಯ. ಸೊ ಹಣ್ಣು ಹೆಂಚೋಣ ಎಕ್ಸ್ಪೆಕ್ಟ್ ತೂಕ ಉಲಾಯ್ಬೋದು ಹೆಂಚೋಡು ತೂಕ. ಎಸ್. ಸೊ ಒಂದು ಮೇಯ್ನ್ ಸೀಟ್ ಉಂಡು ಮೂಲು ಲೈಕ್ ದಿಸ್. ಯಾ ಸೊ ಒಂಜಿ ರೌಂಡ್ ಬತ್ತ. ಸೊ ಫೈನಲಿ ನಮ್ಮ ಯಾವ ಬರ್ಪ ಬಂದು ಎಂದಿತ್ತಿಜಿ ಬಿಕಾಸ್ ನಮಗೆ ಮೆಟ್ರೋ ತಿಕ್ಕಿಜಿ ಲಾಸ್ಟ್. ಸೊ ಫೈನಲ್ ನಮ್ಮ ಬತ್ತ. ಸೊ ನಮಕಿತ್ತ ಮೂಜು ಪ್ಲೇಸ್ ತೊಜಿಪಾವೇರು. ಸೊ ಅವು ಎಣ್ಣಿಗ್ಲೆ ತೊಜಿಪಾವೆ ಗೊತ್ತುಲೆ. ಸೊ ಸೈಡ್ ದ ಬೋಟ್ ಮೂವ್ ಆಂಡ್ ಸೊ ನಮ್ಮ ಪೋಡ್ ಆತೆ. ಸೊ ದಿಸ್ ಇಸ್ ದ ಎಂಟ್ರೆನ್ಸ್. ಸೊ ಒಂದು ತಿರ್ತದ. It's a third place. Yeah, ಅಂತ ಪೋಂದುಲ ಮಿತ್ತು. ಸೊ ಆಲ್ರೆಡಿ ಕ್ಲಿಕ್ ಪೈ ಸ್ಟೇರ್ಕೇಸ್. ಸೊ ಅಮಿತ್ ಬೈ. ಸೊ ಫ್ರೀ ಒನ್ ಸಿಕ್ ಮಾಡು. ಸೊ ನಮ್ಮ ಎದುರು ಪೈದ. ಸೊ ನಮ್ಮ ಭತ್ತ. ಸೊ ಗೈಸ್ ನನ್ನ ಪಿದಡು ರಾತೆ ಓಟ ಮುಟ್ಟ ಪೋಪುರ ಪ್ಲೇಸ್ ಉಂಡಾಕೊಂಡು ಕವರ್ ಹಾಕೊಂಡು ನಮಗಿದ ಬಂದಿದೆ ಬಡದಿದ್ರು ಓಲಸ್ ಪ್ಲೇಸ್ ಅಂಚಾದ ಹೋತಂಡು. ಸೊ ಅದು ಸಾಕಲ ಬಲ್ದಿನ ಬೆಟ್ಟ ಅಂಚಂಡು ನಮ್ಮ ಇಂಟ್ರೆಸ್ಟಿಂಗ್ ಸ್ಟೋರಿ. ನಮ್ಮ ಶಾಲ್ಪನ್ ಗರ್ದದ ಬೀಡ ಹಾಕ್ಬೇಕು ಸೈಯಡ್ ಮಾರೆ ಮೆಟ್ರೋದಿಕ್ಕೆ ನಾಸಿಕ್ ಟ್ರೈಪಾಡ್ ಬಟನ್ ಪಡ್ದು ಯಾಕಲ್ಲ ಟ್ರೈಪಾಡ್ ಬಟನ್ ಲಗಾಡಿಕೊಂಡು ಟ್ರೈಪಾಡ್ಲ ಸ್ವಿಚ್ ಆಫ್ ಒಂದು ಮನಿತೊಂದು ಇಚ್ಚು ಸೈತು ಬಂದಿಲ್ಲ. ಸೊ ನಮ್ಮ ಸ್ಟಾರ್ಟ್ ಏನೈತಿ ಕಾರ್ ಕಂದೆ ಕಿಸೆಟ್ ಉಂಟು ಬೋಡ ಬೂರುಂಡ ಬುದ್ಧಿ ಬಿಟ್ಟು ಪೂಜಾ. ಸೊ ರೋಷನ್ ಎಕ್ಸ್ಪೀರಿಯನ್ಸ್
ಇದನ್ನ ಸ್ಟೋರಿ ಬರಲಿ ಕಾಲ್ ತಗೋಯ್ತಾ ನನ್ನೆಲ್ಲ ಮುಗಿದ ಎಕ್ಸ್ಪೀರಿಯನ್ಸ್ ಕೈಗಾರ ಹೋಯ್ತು ಅಯ್ಯೋ ದೇವ ನನ್ನ ಹತ್ರ ಪಿದಾವಡಾತೆ बोलतो ना बोल देता ही बेवर्सी पण तिची हा बोल दिलं ना तुझ्या बेवर्सी तिथे बोल जाते त्यांना प्रोडक्शन यांच्यात ಸೈಡ್ ಒಂದು ಫೋಟೋ ಪಡ್ಬೋದು ಇದು ಕ್ರಾಸ್ ಬರೋದು ಈ ಅನ್ನ ಒಂದು ಲಗಾಡ್ ಎತ್ತ ಫಸ್ಟ್ ಆಫ್ ಆಲ್ ಟ್ರೈಪಾಡ್ ಲಗಾಡಿ ಬೋರ್ಡ್ ಒಂದು ಸೆಕೆಂಡ್ ಮೊಬೈಲ್ ಕ್ಯಾಬ್ ಸೊ ಫೈನಲಿ ನಮ್ಮ ಅರ್ಧ ನಿಗ್ಲೆ ತುಜಿ ಭಯ ಸೊ ನನ್ನ ಮೂವ್ ಆಗುತ್ತಾ 3 ಪ್ಲೇಸಸ್ ಬರ್ಕೊಂಡು ए सी कंपार्टमेंट ಹೋಗ್ಬೋದು ತುಜಿ ಭಯ ಅವ್ರು ತುಜಿ ಭಯ ಗಮ್ಮತ್ತದ ಗೊತ್ತಾ ಅಲ್ಪದವರು ಇಲ್ಲಿ ಐ ಬಂದಿಲ್ಲ ಕೆನ್ ಯು ಪ್ಲೀಸ್ ಶೇರ್ ದಿಸ್ ವಿಡಿಯೋ ಆಫ್ಟರ್ ಐ ಬಂದು ಫೋನ್ ನಂಬರ್ಗೆ ತೊಗೊಂಡು ಐಗೆ ಬಂದೆ ಪಕ್ಕಕ್ಕೆ ಬಂದು ಬಂದು ಬರ್ತೆ ಸೀದಾ ಆಗ ವಿಡಿಯೋ ಕೊಡ್ಗೆ आईफोन इतना ड्रॉप ಮಾಡ್ಬೋದಾ ಏರ್ ಡ್ರಾಪ್ ಹಾಂ ತುಕ ಸೊ ಗೈಸ್ ದಾದ ಪಂಡ ಎಂಟ್ರೆನ್ಸ್ ಫೀಸ್ 30 ದಿರಾಮ್ಸ್ ಅಂಚಿನ 35 ಗ್ರೂಪ್ ಬತ್ತಂಡ ಡಿಸ್ಕೌಂಟ್ ಓಕೆ 35 ಗ್ರೂಪ್ ಬತ್ನ 30 ಅಂಚನೆ ಫ್ರೀ ಓನಸ್ ರಡ್ಡು ಗಂಟೆ ಮಗುಲು ನಮಕ್ ಪೂರ ಫ್ರೀ ಸೊ ಎಂಕುಲ್ ಬೈದ ಪಂಡಿಗೆ ಗೊತ್ತಾ ಅವಡು ರೋಷನ್ ಬುಸುದೆ ಓಕೆ ಸೊ ಫಸ್ಟ್ ನಮ್ಮ ದಾದ ಕೇನ್ನಾಗ ಪಂತರ್ ಫ್ರೀ ಓನರ್ಸ್ ಬಕ ಪೂರ ಫ್ರೀ ಖಾಲಿ 30 ನಮ್ಗಂತೆ ಸೊ ಎಂಕುಲ್ ಕೇಂದ್ ನಾಟದ ಗೆತ್ತೊಂಡು ನೀಡ್ದ ಬಾಟ್ಲು ಸೊ ದಾದ ತಪ್ಪರ ಕೊರ್ಪಿನಿಟ್ ಇತ್ತೆ ನಮ್ಮ ಕರ್ಜೆಂಟ್ ಇತ್ತೆ ನಮ್ಮ ಬೈದಿನ ಬೆಟ್ಟಿಗ ಆದಿಪ್ಪು ಒಮ್ಮೆ ಪನ್ನೆಲ್ಲ ಸತ್ಯ ಆದಿಪ್ಪು ಪನನ್ ಸುಳ್ಳು ಆದಿಪ್ಪು ಬಟ್ ಎಂಕುಲ್ ಕೇಂದ್ ಗೆತ್ತೊಂಡು ಸೊ ನೆಕ್ಸ್ಟ್ ದ ಸ್ಟೆಪ್ ಬೈ ಸ್ಟೆಪ್ ಎಂಕುಲ್ ಪನ್ಪ ದಾದ ಹಾಕೋಣ ಸಮಸ್ಯೆ ಸೊ ಮಗುಳು ಬರ್ದಿಲ್ಲ ಪ್ಲಾನ್ ಮಾಡೋದು ನಾವು ಮಸ್ತ್ ಹೋಗ್ತೋದು ಸಮಸ್ಯೆ ಉಂಟು ಬರ್ತಿಲ್ಲ ನಾ ಬ್ಯಾಕ್ ಕ್ಯಾಮೆರಾ ಅಂತ ಬರಿತಿಲ್ಲ ನಿತ್ಯ ಉಂಟು ಸೊ ಫೈನಲಿ ಮೂವ್ ಆದ ನನಗೆ ಗೊತ್ತಾಗುತ್ತೆ 2 ಗಂಟೆ ಉಂಟು ಫೋಟೋಶೂಟ್ ಅವನುಂಟು ಸೊ ಫೈನಲಿ ಮೂವ್ ಆಂಡ್ ನಮ್ಮಪ್ಪ ಒಂದು ಸೂಪರ್ ಉಂಡು ಬ್ರಿಡ್ಜ್ ಸಖತ್ತುಂಡು ಸೊ ಫೈನಲ್ ನಮ್ಮ ಎಂಚ ಬೈದ ಬಂದಿದ್ವಿ ಬಟ್ ವೇ ಹ್ಯಾಪಿ ಸೊ ಮೂಲ ಆಲ್ರೆಡಿ ಕಾಪಿ ರೈಟ್ಸ್ ಬರ್ಕೊಂಡು ಕಾಪಿ ರೈಟ್ಸ್ ಬರ್ತಲ್ಲ ಬಲಸ್ दादा ओके ओके क्रीक क्रीक फेस्टिवल सिटी मॉल फेस्टिवल सिटी मॉल ಸೊ ಒನಸ್ಗೆ ರೆಡಿ ಆ್ಯಂಡ್ ಅವಳ ದಾದಾ ನಮ್ಮನ್ನ ಮೂವ್ ಪ್ರತಿನಿಧಿ ಆತ್ಬೇಕು ಒನಸ್ ರೆಡಿ ಸೊ ವಿ ಆರ್ ಸೋ ಹ್ಯಾಪಿ ಅವೇ ಸೊ ಒನಸ್ ಬರ ಕ್ಯೂ ಅಂತದೇನು बिकॉज मस्त क्यू उंडु सो आत एंग क्यू उंटु रावंडे
ಸೂಪರ್ ಉಂಡು 30 ದಿರಮ್ದು ಪನ್ಯ ದಾಯಪಂಡ ಕಂಪೇರ್ ಟು ದುಬೈ ಹೆವಿ ಎಕ್ಸ್ಪೆನ್ಸಿವ್ ಒಂದೇ ಕಮ್ಮಿ ಇಪ್ಪ So ये शुक द व्यू उंटु लाल पतोले फुल गार्डन I love Dubai UAE sorry Buffet system alpa buffet kamu view side untu annu green so kebab undu kori sar noodles pasta biryani purandu ये अंचे आतुंड पाडु चेट्टावंడి అప్పుడులా గ్రేవ్ పడ్డానా అప్పుడు యావండి అవు కొంచెం చెట్టమూలి చికెన్ యావ్ Cold, doji. ಮರಿತೀನಿ ಮಾತಾಡ್ ಚಿಕನ್ ಒಂದು ಚಿಕನ್ ಇಕ್ಕರ್ದ ಪಕ್ಕದ ಸೊ ಸರ್ವ್ ಮಾಡೋದಲ್ಲೇ ಬಿರಿಯಾನಿ ಪಕ್ಕದ ಫುಡ್ ಓಕೆ ಎರಡು 25 ದಿನ ಮಗ ಅರ್ಧ ಬರೋದಿಲ್ಲ ಸೊ ರೋಷನ್ ಬಟ್ಟಲ್ ತಗೊಳ್ಳಿ ಪೂರಗುಲ್ಲ ಎಣ್ಣೆ ಇಂಚಿದ ಮಾತ್ರ ಮಸ್ತ್ ಕಮ್ಮಿ ಮಾಡಬೇಕು ಪಾಪ ಫುಡ್ ಮಾತ್ರ ರೇಟ್ ಕಂಪ್ಲೇಂಟ್ ರೋಷನ್ ಅಜ್ಜಾಯಿ ಕಣ್ಣು ಕೊಡ್ತಿದ್ದೆ ಮಾತ್ರ ಮಸ್ತ್ ಸೂಪರ್ ಉಂಟು ಫುಡ್ ಸೊ ಫುಡ್ ಬಗ್ಗೆ ನೋ ಕಂಪ್ಲೇಂಟ್ ಆಸು ಸಕ್ಕತ್ತು ಮಾಡ ಫುಡ್ ಓಪನ್ ಮಾಡ್ತದೆ बर्थडे पर बरलिತ್ತು सेलिब्रेशन ಸೊ
ಎಂಚುಂಡು ಸೂಪ ಬಾತ ಫಾರ್ ಒಂದು ರೇಟಿಗೆ ಆಗುಲೇತಾ ಸೊ ನಮಗೆ ಹೋಟೆಲ್ పోతే ಡಬಲ್ ಖರ್ಚು ಆತಂದ ಹಿಡ್ದು ಅದೇ ರೋಷನ್ ಹೋಟೆಲ್ పోతే ಡಬಲ್ ಖರ್ಚು ಆತಂದ ಬಿರಿಯಾನಿ ಹಾ ಬೆಟ್ ಕಬಾಬು ಒಂದು ಕೋಲ್ಡ್ ಗೆ ತಂದ 40 ದಿನ ಆರಾಮ ಪಾಪ ಆಕ್ಚುಲಿ ಏನ್ ಬಗ್ಗೆ ತಿಂದ ಏನು 30 ದಿನ ಬಿಡೆ ಪೂರ ಸೆಕೆಂಡ್ ರೌಂಡ್ ಆಡಿದ್ದೆ ಥರ್ಡ್ ರೌಂಡ್ ಫೋನ್ ಸೀರಿಯಸ್ಲಿ ಮಸ್ತ್ ಮಸ್ತ್ ಸೂಪರ್ ಗುಣತ ಮತ್ತೆ ಇದ್ದಾನೆ ಕಾಸು ವಸೂಲಿ ಮಾಡಿ ಬರೀ ಕುಡ್ಲ ಕಡೆ ಕಲ್ಪು ಬಲೆ ನಿಗುಲ ಬಲೆ ದುಬೈ ಬತ್ತೇಡ ಡೈರೆಕ್ಟ್ ಕ್ರೂಸ್ ಡೇ ಬುಕ್ ಮಾಡ್ಲಿ ನಿಮಗೆ 30 ದಿರಮ್ ವಿತ್ 2 hours ಜರ್ನಿ ಅಚ್ಚೆ ನೆಟ್ ವ್ಯೂ ಫುಲ್ ದುಬೈ ವ್ಯೂ ಪ್ಲಸ್ ಒನಸ್ ಫ್ರೀ ಏರ್ಪೋರ್ಟ್ ನಂದಿನೋಲಿ ಸೊ ಬೆಸ್ಟ್ ಯಾಕಂದ್ರೆ ನಮ್ಮ ಆಯ್ತಾ ಆಲ್ಮೋಸ್ಟ್ ಜಸ್ಟ್ ತಿರ್ಗಾಡ್ಕೊಂಡೇ ಹೆವಿ ಎಕ್ಸ್ಪೆನ್ಸ್ ಒನಸ್ ಪೂರ 40 ದಿರಮ್ ಹೊರಿಯಾಗೆ ಸೊ ನೋಡಿ ಒಂದು ಸೆಕೆಂಡ್ ಟೈಮ್ ಅವೇ ಎಂಕಲ್ ಅವೇ ಡೌಟ್ ಅಂದೆ ನಾನು ಉಳಿದ ಮೇಂಟೆನೆನ್ಸ್ ಏತು ಬ್ರೋ ಸೊ ಆಯ್ ಕಣ್ಣು ಬಡ್ಲಿ ಸರ್ ಇಟ್ಟು ಸೊ ಯಾನ್ ಸ್ಟಾರ್ಟ್ ಮಾಡ್ಬೇಕು ಒಮ್ಮೆ ಅರ್ಧ ನಾಯಿ ತಿನ್ನಾಗ ತಿಂತೆ ಸೀರಿಯಸ್ಲಿ ಮಾಲೊಂದುಂಟು ಹಾ ಭೂಕಂಪ ಏನ್ ನಡಪೆ ಅಂದವಳೆ ಅವ್ಳು ವಾಕಿಂಗ್ ಉಂಟಂತೆ ಡೌಟ್ ವಿಶಾಲ್ ಧರ್ಮ ತಿಕ್ಕೊಂಡು ಬಂಡ ಮಾಲತ್ತೆ ಮಾತ್ರ ಕೋಲ್ಡ್ ಡ್ರಿಂಕ್ಸ್ ಧರ್ಮ ತಿಕ್ಕೊಂಡು ಬಂಡ ಪೂರ ಖಾಲಿ ಬರ್ಬೇಕು ಫ್ಲೈಟ್ ಇಟ್ಟು ಬಸ್ ಇಟ್ಟು ಬೋಟ್ ಉಂಟು ಕಲ್ಕು ನಂದು ಲೆಕ್ಕ ಬರಲ್ಲ ಅಡಿಗೆ ಪೋರೆ ಬೋಡಪ್ಪ ಸೊ ಗಾಯ ಸ್ಕೂಲ್ ಒಂದು ಕೊಪ್ಪಲ್ ಉಂಟು ದೊಡ್ಡ ಹೊಡೆದು ತುಳಿತೀರು ಮಾರ ಮೂಪಾರ್ ಪ್ಯಾಂಟ್ ಹತ್ತು ಒಮ್ಮೆಗೆ ಏರ್ಲ ತೆಲ್ಪೆರಿಚ್ಚಿ ಆಗ್ಲಿ ನೆತ್ತಿರ್ಗೇನು ಕುಡ್ಲಾನ ಬಾಲೆ ಪೆಟ್ಟು ಬಾಡಿದ ಬುಲ್ತು ಚಮಚೆ ಬೂರ್ಲಿ ಕೈ ಸೆಕೆಂಡ್ ಟ್ರಿಪ್ ಫುಲ್ ಬರ್ತೇನೆ ಜಿಂಜ ಒಂದೇ ಗೊತ್ತ ಅಂತ ಬರ ಮಾತ್ರ ಒಂದೇ ಇಂಜನ್ ನಮಗೆ ಒಂದೇ ಕೆನರಾ ಶೆಟ್ಟಿ ಹೋಗ್ತುಂಡೆ 250 ಅವೇದಾವ್ರೇದಾ ಬೊಕ್ಕ ಮತ್ತೆ ಒಂದು ವ್ಯೂಸ್ ಉಂಟು ಕೂಡ ನಮ್ಮ ಬೋಟ್ ಸ್ಪೆಷಲಿ ಅವೇ ಆಯ್ಕೆ ಒಮ್ಮೆ ರೋಷನ್ ಬಿಲ್ಲದ ಬೆಂಗ ಜಪ್ಪಲ್ಲಿ ನೀವು ಪೋಪ ಅಂದ ಅದೇ ಅದು ಮಾರ ತಿಂದ್ರೆ ಒಂದಿಜ್ಜಿ ನಾನು ವೀಡಿಯೋ ತೆಪ್ಪ ಮಂಜುಲ್ದ ಕಸ್ಟರ್ಡಾ
ಚುಂಚಿ ಒಂದೊಂಜಿ ಮಾರನಾಗ ವೇಸ ಹತ್ಲಕ ಹೋದ್ನಿಜ ಕುಂದಾಟ ಬ್ರಿಡ್ಜ ಹಾ ನಮ್ಮ ಈ ಕಡೆ ರಿಟರ್ನ್ ಬತ್ ಮುಟ್ಟಿ పోదా నిన్నదా తెస్తారు ರೋಷನ್ ಕಾಟಿ ಕೊಟ್ಟು ಮಂಜಿ ಡೌನ್ ಮಾಡ್ತೀಯ ಫೋನ್ ಬಂದ್ ಮಾಡ್ತೀವಿ ಓ ಕಣ್ಣು ಮುಚ್ಚಿದ ಮೇಲೆ ಹೆಚ್ಚು ಅವ ಐಟೆ ಪಿದೈಡ್ ಆಪ್ಷನ್ ಫೈನಲಿ ಆ್ಯಂಡ್ ರೀಚ್ ಆಯ ನಮ್ಮ ಡೆಸ್ಟಿನಿ ನನ್ನ ಪೋಯ್ ಆಯ್ 30 ದಿರಮ್ಲ ಮಲ್ಲಂದ ಎನ್ನೆ ನಾನು ಗೋಲು ಸೊ ನಮ್ಮೈತಿ ಉಂಡು ಮಸ್ತ್ ಬಂದು ಬರ್ಪುಜಿಯ ಬ್ಲ್ಯಾಕ್ ಬರ್ಪು ನebe ಸೊ ಗೈಸ್ ನಾವು ಫೈನಲ್ ರೀಚ್ ಆಗಿ ಇಂಥ ಬ್ಲಾಗ್ನ ಮೂಲೆ ಎಂಡ್ ಮಾತು ನನಗೆ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ನೆಕ್ಸ್ಟ್ ಬ್ಲಾಗ್ ಗೊತ್ತಿ ಕಾಲ ಬೈ ಬೈ ಸಿ ಯು ಗೈಸ್.